ಮಾತಾ ತುಳುವಪ್ಪೆ ಜೋಕ್ಲೆಗ್ ಜೋಡಿ ಪಕ್ಕಿಲು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಒಂಜಿ ಬಯ್ಯದ ಪರ್ತುಗು ಒಂಜಿ ಲಾಂಗ್ ಡ್ರೈವ್ ಪೋವೊಂದುಲ್ಲೆ. ಲಾಂಗ್ ಡ್ರೈವ್ ಪಂಡ ಮಸ್ತ್ ಲಾಂಗ್ ಉಂದತ್, ಸಾಧಾರಣ ಇಲ್ಯ ಮಟ್ಟದ ಒಂಜಿ ಲಾಂಗ್ ಡ್ರೈವ್. ಯಾನ್ ಒರಿಯೇ ಪೋವೊಂದುಲ್ಲೆ. ದಾಯೆಗ್ ಕೇಂಡ ಒಂಜಿ ಎಲ್ಲೆ ಎನ್ನ ಬೊಡೆದಿನ ಇಲ್ಲಡ್ ಭೂತೊಗು. ಅಂಚಾದ್ ಎಂಕಲ್ನ ರಡ್ಡ್ ಅಗೆಲ್ ಇತ್ತ್ಂಡ್. ಅಂಚಾದ್ ಇನಿ ಎಂಕುಲು ಪಂಡ ಅಡೆ ಬೈದ ಎಂಕುಲು ನಮ್ಮ ಮಾಮಿನಲ್ಲಾಗ ಬೈದ. ಅಲ್ತಿರ್ದು ಎಂಕ್ ಪಂಡ ಬೆಳುವಾಯಿಗೆ ಒಂಜಿ ಪೋಯರೆ ಇತ್ತುಂಡು. ಬೆಳುವಾಯಿಗೆ ಏಪನೆ ಪೋತೊಡು, ಆಂಡ ಎಂಕ್ ಟೈಮ್ ತಿಕ್ಕಿದಿಜ್ಜಾಂಡ್ ಪೋಯರೆ. ಅಂಚಾದ್ ಮುಲ್ಪಡ್ದು ಚೂರು ಕೈತಲ್ ಆಪುಂಡು. ಅಂಚ ಬೆಳುವಾಯಿಗೆ ಇತ್ತೆ ಪೋವೊಂದುಲ್ಲೆ. ಬೆಳುವಾಯಿಗೆ ದಾಯೆಗ್ ಕೇಂಡುಂದಾಂಡ, ಎನ್ನ ದೊಡ್ಡಮ್ಮನ ಇಲ್ಲು ಬೆಳುವಾಯಿಡ್. ಆರ್ ಎನ್ನ ಬೊಡೆದಿನ ಪೆದ್ಮೆದಿ ತಾಂಕುನ ಟೈಮ್ಡ್ ಒಂಜಿ ಪೆದ್ಮೆದಿನಕ್ಲೆಗ್ ಒಂಜಿ ಮರ್ದ್ ಮಂತ್ ಕೊರ್ರೆ ಉಪ್ಪುಂಡು. ಪೆದ್ಮೆದಿನಕ್ಲೆಗ್ ಒಂಜಿ ಮರ್ದ್ ಕೊರ್ರೆ ಉಪ್ಪುಂಡು. ಆ ಮರ್ದ್ ಆರ್ ಮಂತ್ ಕೊರ್ದಿತ್ತೆರ್. ಅಂಚಾದ್ ಐತ ಕೆಲವು ಬಾಜನಲೆನ್ ಪಿರ ಎತ್ತಾಯರೆ ಇತ್ತ್ಂಡ್. ಅವು ಯಾನ್ ಏಪನೆ ಕೊರೊಡಿತ್ತ್ಂಡ್, ಆಂಡ ಎಂಕ್ ಟೈಮ್ ಚೂರು ಅಂಚಿಂಚಿ ಆಯಿನೆಡ್ದ್ ಕೊರ್ರೆ ಆಯಿಜಿ. ಅಂಚಾದ್ ಇತ್ತೆ ಕೊರ್ರೆ ಪೋವೊಂದುಲ್ಲೆ. ಪೆದ್ಮೆದಿನಕ್ಲೆಗ್ ಮರ್ದಾರ್ ಮಂತ್ ಕೊರ್ಪೆರ್. ಬೇತೆಕ್ಲೆನ ಮಂತ್ ಕೊರ್ಪೆರ್ ಅಂದ್ ಗೊತ್ತಿಜ್ಜಿ. ಯಾನ್ ಕೇನುವೆ. ಒಂಜಿ ವೇಳೆ ಬೇತೆಕ್ಲೆಲ್ಲ ಮಂತ್ ಕೊರ್ಪೆರ್ ಅಂಡ ಯಾನ್ ಏರೆಗಾಂಡ ಬೋಡಿತ್ತು ಅರೆನ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಬೊಕ್ಕೊಂಜಿ ವಿಷಯ ದಾದ ಪಂಡಂದಾಂಡ, ಬಾಲೆಲ ಅಲ್ಲ ಅಲ್ಪೊಲ್ಲೆರ್. ಅಂಚಾದ್ ಯಾನ್ ಇತ್ತೆ ಒರಿಯೆ ಪೋದು ಬರ್ಕಂದ್. ಒಂಜಿ ಇಲ್ಯ ಮಟ್ಟದ ಲಾಂಗ್ ಡ್ರೈವ್. ಒಂಜಿ ಬಯ್ಯದ ಪೊರ್ತುಗು ಸಾಂಗ್ ಕೇನೊಂದು ಪೋಯರೆ ಬಾರಿ ಶೋಕ್ ಆಪುಂಡು, ಖುಷಿ ಆಪುಂಡು. ಅಂಚಾದ್ ಪೋದು ಬರ್ಕ ಬೆಳುವಾಯಿಗ್. ರೋಡ್ಲ ಪೂರ ಬಾರಿ ಲಾಯ್ಕ್ ಮಂದೆರ್. ದಾಯೆ ಪಂಡ ಮುಲ್ಪ ಪೂರ ರೋಡ್ ಆತ್ ಕರೆಕ್ಟ್ ಇಜ್ಜಾಂಡ್. ರೋಡ್ ಪೂರ ಮಸ್ತ್ ಶೋಕ್ ಮಂದೆರ್. ಅಂಚಾದ್ ಖುಷಿ ಆಪುಂಡು ಪೋಯರೆ. ಈ ವೆದರ್ಲ ಶೋಕ್ ಉಂಡು, ರೋಡ್ಲ ಶೋಕ್ ಉಂಡು. ಕೆಲವು ಎಡ್ಡೆ ಸಾಂಗ್ಲ ಕೇನೊಂದು ಪೋನ ಖುಷಿ ಆಪುಂಡು. ಪೋಯಿ ರೋಡು ಪಣ ರೋಡು ಒಂಚೂರು ಇಂಚ ಅಪ್ಸ್ ಆ್ಯಂಡ್ ಡೌನ್ಸ್ ಉಪ್ಪುನಗ ಒಂಜಿ ಜೋಕಾಲಿ ನಿಮ್ಮ ನೆಟ್ ನಮ್ಮ ಎಕ್ಸಿಬಿಷನ್ ಪೂರ ಕೆಲವು ಉಪ್ಪುನದ. ಅಂಚಾದ್ ಐಟ್ ಪೋಯಿಲಾಕ ಬಾರಿ ಶೋಕ್ ಆಪುಂಡು ಪೋಯರೆ. ಬೊಕ ಕ್ಲೀನ್ ಉಂಡು ರೋಡು. ಚೂರು ಕೋಡೆ ಮೊನ್ನೆ ಪೂರ ಚೂರು ಬರ್ಸಲ ಬತ್ತಿತ್ತುಂಡು. ಅವು ನಲ್ಲ ಕ್ಲೀನ್ ಆತುಂಡು. ಅಂಚಾದ್ ಮಣ್ಣು ಪೂರ ಒಂಚೂರು ಒಂಚೂರು ಚಂಡಿ ಚಂಡಿ ಆದ್ ಉಪ್ಪುನಗ ಅವು ಒಂಜಿ ಫೀಲ್ ಬೇತೆ. ಮಣ್ಣದ ಕಮ್ಮೆನ, ಆ ಬರ್ಸ ಬರ್ಸ ಬೂರ್ನಗ ಅವು ಪೂರ ಹೆಚ್ಚಿನಕ್ಲೆಗ್, ಮಸ್ತ್ ಜನಕ್ಕೆ ಇಷ್ಟ ಉಪ್ಪುಂಡು ಅವು ಕಮ್ಮೆನ. ಅಂಚಾದ್ ಖುಷಿ ಆಪುಂಡು. ಅಪರೂಪಕ್ಕೆ ಬರ್ಸ ಬನ್ನಗ ಏರೆ ಖುಷಿ ಆಪು ಜೊತೆ. ಅಂಚ ತುಕ ಇನಿ ರಾತ್ರಿ ಬರ್ಸ ಬರ್ಪುಂಡ ಗೊತ್ತಿಜ್ಜಿ. ವೆದರ್ ಚೂರು ಬರ್ಪುಲಕ ಉಂಡು. ಬತ್ತನೆ ಎಡ್ಡೆ, ಒಂಚೂರು ತಂಪು ಉಪ್ಪುಂಡು. ಇಜ್ಜಿ ನಾನು ಸೆಕೆ ಜಾಸ್ತಿ ಇತ್ತೆ. ಒರ ಒಂಜಿ ದಿನ ಬರ್ಸ ಬತ್ತ ಪೋಡ. ಇತ್ತೆ ನನ್ನ ಮೂಡಬಿದ್ರೆಗ್ 2 ಕಿಲೋಮೀಟರ್ ಉಪ್ಪುನು. ಮೂಡಬಿದ್ರೆ ಹಿಡ್ದು ಬೊಕ ಕೈತಲ್ ಬೆಳುವಾಯಿ. ಹೋಗಿ ಬರುವ. ಸಿಡೆ ಬತ್ತೆ. ಒಂದು ದೊಡ್ಡ ಮನೆ ಇಲ್ಲಿ. ಒಂದು ದೊಡ್ಡಮ್ಮನ ಮಗಲೆ ಅಕ್ಕ ಪೂರ್ಣಿಮಕ್ಕ ಅಕ್ಕ ಬಂದಿದೆ. ಅವು ದೊಡ್ಡಮ್ಮೆನ್ನ ಮೇರೆ ಮರ್ದು ಮಂತು ಕೊಡ್ತೀನಿ. ಒಂದು ಚಿಕಿನಿ ಮಿಟ್ಟಲ್ ರಡ್ಡ್. ಒಂದು ಅಂಚ ನಂದು ಇಲ್ಲಿ ಒಂದೊಂಜಿ ಗಡಿಯಾರದಲೆ, ಬಾರ್ ಲಾಗಿದ ಗಡಿಯಾರ, ಗೋಡೆಗೆ ಅಡೆಗೆ ಅಟ್ಯಾಚ್. ಹಿಂಗೆ ಬಾರಿ ಇಷ್ಟ ಆಯ್ತು ಇಲ್ಲೊಕ್ಕಿಲ್ಲಿ ಬಂದಾಗ ತೂನಾಗ. ಅಂಚ ಅದು ಬಾರಿ ಪೊರ್ಲು ಬಂದಿರು. ಪೂರ ಇನ್ವರ್ಟರ್ ಸಿಸ್ಟಮ್ ಲಾತೆ ಅಡೆಗೆ ಕನ್ಸಿಲ್ಡು ಪೂರ ಬಾರಿ ಶೋಕ್ ಮಂದಿರು. ಅಂಚ ಮರ್ದದ ಬಾಜನ ಅಂತ ಕೊರುಂಡು. ಇದು ಪೂರ ನಮ್ಮ ಫ್ಯಾಮಿಲಿ ಮಾತ, ಫ್ಯಾಮಿಲಿ ಮೆಂಬರ್ಸ್ ಮಾತೆಲ್ಲ. ಬಾಜನ ಪೂರ ಕೊರುಂಡು. ಅಲ್ಪ ಪಿದರ್ದು ಇತ್ತೆ ಬೆದ್ರ ಕೈತಲ್ಲ. ನಾನು ಒಂಚೂರು ಬೇಗ ಬೋಡಾಪುಂಡು. ಯಾನ್ ಪಿದಡ್ನಾಗ ಚೂರು ಪಿದಡ್ನಾಗಲ ಲೇಟ್ ಆಂಡ್. ಅಕ್ಕಲ ಇತ್ತೆರ್, ಪಾತೆರೊಂದು ಪೊರ್ತು ಪೋಯಿ ನನಗೆ ಗೊತ್ತಾಯ್ಚಿ. ಐಡ್ದ್ ಬೊಕ್ಕ ಎನ್ನ ಗಾಡಿ ಸ್ಟಾರ್ಟ್ ಆವೊಂದಿಜ್ಜಾಂಡ್. ಗಾಡಿ ದಾದ ಆತಿನಿ ಮನ್ನಾಗ, ಯಾನ್ ಸರ್ವಿಸ್ ರೋಡ್ ಪೋಯಿನಕಲೆ ಎಲ್ಲಡೆ ಪೋಡು. ನನ್ನ ಸರ್ವಿಸ್ ರೋಡ್ ಪೋಡಾಪುಂಡು. ಇಜ್ಜಿ ನಾನು ಮಸ್ತ್ ಎದುರು ಡಿವೈಡರ್ ಕಟ್ ಹಾಕುದು ಬರೋಡು. ಅಂಚಾದ್ ಸರ್ವಿಸ್ ರೋಡ್ ಪೋನಾಗ ಎದುರು ಬೇತೆ ಗಾಡಿಲಿ ಪೂರ ಮಸ್ತ್ ಬರೋದಿತ್ತು. ಅಂಚಾದ್ ಎಮರ್ಜೆನ್ಸಿಗೆ ಹೆಡ್ಲೈಟ್ ಆನ್ ಮಂದಿನಿ. ಹೆಡ್ಲೈಟ್ ಆನ್ ಮಂದಿನ, ಆಫ್ ಮನ್ಪೆರೆ ನೆನ ಪೇಜಿ. ಅಂಚಾದ್ ಗಾಡಿದ ಬ್ಯಾಟ್ರಿ ಡೌನ್ ಆದಿತ್ತು. ಗಾಡಿ ಸ್ಟಾರ್ಟ್ ಆವೊಂದಿಜ್ಜಾಂಡ್. ಬೊಕ್ಕ ಜರ್ಕ್ ಹಾಕದು ಇಂಚಲ ಪುಣ್ಯಗ್ ಸ್ಟಾರ್ಟ್ ಆಂಡ್. ಅಣ್ಣೆ ಪಾಪ ಬತ್ತದು ಹೆಲ್ಪ್ ಮಂತೇರು ಸಂತನ್ನೆ. ಅಂಚಾದ್ ಗಾಡಿ ಇಂಚಲ ಸ್ಟಾರ್ಟ್ ಆಂಡ್. ಅಲ್ಪ ಬೊಕ್ಕ ರಂಜೊಂದ್ಲ ಇತ್ತೇರು, ಆರ್ಲ ಹೆಲ್ಪ್ ಮಂತೇರು. ಬೊಕ್ಕ ಇತ್ತೆ ಪೋವೊಂದುಲ್ಲೆ. ಒಂತೆ ಪೊರ್ತು ಆಫ್ ಮನ್ಪೆರೆ ಬಲ್ಲಿ ಬಂದೇರು ಗಾಡಿ ಜೊತೆ. ನಾನು ಒಂಜಿ ಸಿದ್ಧಗಟ್ಟೆಡ್ ಒಂಚೂರು ಐಟಮ್ ದೆತೊಂಡ್ರೆ ಉಂಡು. ಅಲ್ತು ಬೊಕ್ಕ ಬೊಕ್ಕ ಸೀದಾ ಇಲ್ಲಾಗ. ಅಂಚ ಅದು ಬೇಗ ಪೋಯಿ. ನಾನು ಜಾಸ್ತಿ ಪೊರ್ತು ದೆಪ್ಪುನ ಮುಡ್ಚಿದೆ ಪಂಡ ಆಲ್ರೆಡಿ ಲೇಟ್ ಆಂಡ್. ಬೇಗ ಇತ್ತೆ ರೀಚ್ ಆವಡು. ಬೆದ್ರರ್ದ್ ಸಿದ್ಧಗಟ್ಟೆ ಪೋಪುನ ಸಾದಿಡ್ ಒಂಜಿ ಸಂಕ ಉಂಡು. ಅವುಲು ಆಮೆಟ್ ಲೆಫ್ಟ್ ಸೈಡ್ ನಾವು ಪೋವನಗ, ಪಿರ ಪೋವನಗ ಲೆಫ್ಟ್ ಸೈಡ್ ಬಾರ್ ಲಾಯ್ಕದ ಒಂಜಿ ವ್ಯೂ. ಅಲ್ಪ ಇಲ್ಯ ತೋಟ ಲಕ ದೈ ಪೂರ ದೀತೆರ್. ಮಸ್ತ್ ಶೋಕ್ ಮಂದೆರ್. ಬಾರಿ ಖುಷಿ ಆಂಡ್ ತೂದು. ಬಿಟ್ಟೆನ ಗಡಿ ಗಡಿ ಕಾಲ್ ಬರೋದುಂಡು ಒಂಜಿ ಮಧ್ಯಾಹ್ನ ಪೋತಿನಾರು ನಲ್ಲ ಬೈಜರಿಂದು ಅದೇ ಬಿಟ್ಟೆ ಬಲ್ತಲ್ ಉಲಾಯ್ ಅವೆ ಬೆಚ್ಚಂಡೆ ಯಾನ್ ಲೇಟ್ ಬತ್ತೆ ಒಂಜರೆಗೆ ಪೋತೆ ಮಧ್ಯಾಹ್ನ ನಿಂಗಳ ಪೂವಕ್ಕೆ ಪೂ ಮಿನಿ ಬೋರ್ಡ್ನ ಬಲ್ಲ ಆರ್ಡರ್ ಇತ್ತು ನಾನು ನೇಯ್ದು ಕೊಡ್ಪೇರು ಎಂಚ ರೇಟ್ ಪೂ ಎಂಚ ರೇಟ್ ಮಾರುಗ್ ಡ್ಯೂಟಿ ಅಂಡ ಇಲ್ಲದ ಬೇರೆ ಮಾತ್ರೆಗಳ ಕಾಂಡದ ಸೊಲ್ಮೆಲು ಕೋಟದ ಬ್ಲಾಗ್ ನಾನು ಇನಿ ಕಂಟಿನ್ಯೂ ಅಂತಂದ್ರೆ ಇನಿ ಮೂಲು ಬೂತೋಗು ಅಂಚ ಅದು ಇನಿ ಇಂದು ಮುಲ್ಪನೆ ಆಯ್ನ ಮುಲ್ತದ ಐಟೆ ಆಯ್ನ ಅಂಚಿನ ಬಲಿಗೆ ಆಯ್ನ ನೇಯ್ದು ಕೋಡೆ ಆಲು ಮೈತಿದಿ ನೇಯ್ದು ಪೂರ ರೆಡಿ ದಿತ್ತಾಲು ಅಪ್ಪನ ಪಾಪೆನ್ ಪೂರ ಮಾಮು ದೆಕ್ ದೀತೀರ್ ಅಂಚ ಅದು ಮುಲ್ ಮಾತ ರೆಡಿ ಆತಲು ಮತ್ತೆ ಕಾಂಡೆ ಅಂಚ ಅದು ಬೇಗ ಬೇಗ ಆಂಡ ಒಂಚೂರು ಸುಲಭ ಆಪುಂಡು ದೇಬಣ್ಣ ಕೆಲವು ಚಿಲ್ಲರೆ ಚಿಲ್ಲರೆ ಮಕ್ಕಳಿಗೆ ಬೇಲೆ ಪೂರ ಉಂಡು ಅಂಚ ಅದು ಪೂರ ಕ್ಲೀನಿಂಗ್ ಪೂರ ಮಂತೊಂದುಲ್ಲೆರ್ ನಮ್ಮದು ಐನಾದ ನಮ್ಮ ಒಂಚೂರು ಹೆಲ್ಪ್ ಮನ್ಪುನು ನನ ಎಂಕ್ ತಿಕ್ಕಿದಿನ ಕೆಲವು ಮೂಮೆಂಟಲ್ಲಿ ಕೆಲವು ಮೂಲೆ ಉಂಡು ಪಂಡ ಎಂಕುಲು ಅಲ್ಪ ಉಪ್ಪುನು ರೆಂಟೆಡ್ ಇಲ್ಲ ಅಂಚ ಅದು ಸ್ಪೇಸ್ ಇಜ್ಜಿ ಜಾಸ್ತಿ ದಿಯರೆ ಬೊಕ್ಕ ಅವು ಮಿತ್ತರು ಅಟ್ಟಡ್ ಪಾಡ್ರೆ ಸರಿ ಆಪುಜಿ ಮನಸ್ಸು ಬರ್ಪುಜಿ ಅಂಡ ಕೆಲವು ಅಂಚನೆ ದಿತೀತೆ ಒರಿದಿನ ಪೂರ ಮೂಲು ಬೊಕ್ಕ ವಾಮಂಜೂರ್ದೆಲ್ಲ ಉಂಡು ಉರುವಡ್ಲುಂಡು ಅಂಚ ಚೂರು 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 ಅಲ್ಪ ಅಲ್ಪ ದೀಪುಂಡು ಮೂಲು ಕೆಲವು ಉಂಡು ಅಂಚ ಅದು ಇನಿ ಪದೆಂಗಿ ಸ್ಪೆಷಲ್ ಪದೆಂಗಿ ಬಾರಿಡ್ ಜೋಗುಲ ತಂಪು ಅಂಚ ಅದು ಇನಿ ಒಂಚೂರು ಪದೆಂಗಿ ತಿಂದು ಹಾಂ ಏರಿಯೋ ಸೌಂಡ್ ಅನ್ಮುಣೆ ಚಾ ನನ್ನ ಬರೋಣ ಒಂಚೂರು ಲಕ್ಕನಾಗ ಎನ್ಮ ಗಂಟೆ ಅಕ್ಲು ಪೂರ ಬೇಗ ಲಕ್ಕದಿರು ಬೊಕ್ಕ ಚೂರು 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 ಕ್ಲೀನಿಂಗ್ ಬೇಗ ಮುಗಿದು ಇತ್ತು ಒಂಚೂರು ಚಾ ಪರ್ಕ ಅಂದ್ ಕೋರಿ ಒಂಜಿ ಮುಲ್ಪ ಪಂಡ ಆಮೇಟ್ ನಮ್ಮ ಇಲ್ಲದಡೆ ಒಂಜೆ ರೋಡ್ ಉಪ್ಪುನು ಪಂಡ ಜಾಲ್ದಡೆ ಬರ್ಪುನ ಆತು ಅವು ಪಂಡ ರೋಡ್ ಆತು ಕರೆಕ್ಟ್ ಇಜ್ಜಿ ಅಂಚ ಅದು ಎನ್ನ ಮಲ್ಲ ಮಾಮಿ ಎನ್ನ ಮಾಮೂನ ಅಣ್ಣನ ಬಡಿದಿ ಮುಲ್ ಪಡ್ದು ಬರೋದುಲ್ಲೆರ್ ಆರು ಪಂಡ ಅಕ್ಲ್ನ ಇಲ್ಲಿ ಕೊಲ್ತ ಮಜಲ್ ಅಲ್ಲಿ ಪಡ್ದು ಆರು ಬನ್ನಗ ಆನ್ the way ಕೋರಿ 10 ರೂಪಾಯಿ ಬಂಡೀರು ಅಂಚಾದ ಆರು ಮುಲ್ಪ ಇಡೆ ಮುಟ್ಟ ಬರ್ಪೇರು ಮುಲ್ತುರ್ದು ವಾಕಿಯಬಲ್ ಅಡೆ ಮುಟ್ಟ ಅಲ್ಲೇ ಅವ್ಲು ತೋಜುನತೆ ಇಲ್ಲಿ ಅಲ್ಲಿ ಅಲ್ಪ ದೂರೋಡು ಇಡೆಟ್ ತೋಜುನ ಅವು ಇಲ್ಲಿ ಮಾಡು ತೋಜುನ ಅಂಚ ಅದು ಅರಿತ ಇಡೆ ಬರ್ಪೆ ಬಂಡೀರು ಮುಲ್ಪ ಕೋರಿ ಒಂಜಿ ಕಲೆಕ್ಟ್ ಮನ್ಪೆರೆ ಅಂದ್ ಎದುರು ಬತ್ತೀನಿ ಫುಲ್ ತೋಟ ಅಂಚಿ ಇಂಚಿ ಬಾರಿ ಶೋಕುದ ವೆದರ್ ಫುಲ್ಲು ತಂಪು ತಂಪುದು ಪನ್ಪುಜಿ ದೇವಣ್ಣ ನಿಜ ತಂಪು ತಂಪು ಉಪ್ಪುಡು ಆಂಡ ಈ ಸೆಕೆಕ್ ಒಂದುಲ ಯಾವುಜಿ ಮುಲ್ಪಲ ಗಾಳಿ ಬರ್ಪುಜಿ ಬರ್ಸ ಬತ್ತಿನೆಟ್ ಒಂಚು ಒಂಚೂರು ತಂಪು ಉಂಡು ಆಂಡ ಈ ವೆದರ್ ಅಂತೂ ಮಸ್ತ್ ಇಷ್ಟ ಹಳ್ಳಿದಾಗಿ ಒಂಜಿ ತೋಟದ ವೆದರ್ ಬಾರಿ ಖುಷಿ ಅಪ್ಪ ಮುಲ್ಪ ಅಪರೂಪ ಬನ್ನಗ ಅದೇ ಮೇರೆ ಮಲ್ಲ ಮಾಮಿ ಬತ್ತೀರಿ ಒಂದು ಬ್ರೂನು ನಮ್ಮ ಅಕ್ಕನ ಇಲ್ಲದ ನಾಯಿ ಮನೆ ಅಲ್ತಿರ್ತಿದೆ ದೇವಸ್ಥಾನ ಕೋಳಿ ಬಂತು ಕೋಳಿ ದಾ ತಿನ್ಪುನು ಎಡ್ಡಾಬ್ನ ಸೆಕೆ ಎಡ್ಡಾಬ್ ಕೋಳಿ ಬಚ್ಚಂಗೆ ಅಡಿಗೆ ಪೂರ ಆಲ್ಮೋಸ್ಟ್ ರೆಡಿ ಆವೊಂದು ದೇಬಣ್ಣ ಮುಲ್ಪ ಚೂರು ಕರೆಂಟ್ದ ಸಮಸ್ಯೆ ಉಂಡು ಅಂಚ ಅದು ಬೇಗ ಬೇಗ ಮಂದುಕೊಳ್ಳ ಎಡ್ಡೆ ಅಂದೆ ಮೂರು ಬೆಚ್ಚ ಬೆಚ್ಚ ಕೋರಿಲು ಮೊನ್ನುಲ್ಲೇರು ಬಯ್ಯದ ಬೂತೋಗು ಪೂರ ಅಂಚ ಆಯ್ನಾತು ಬೇಗ ರೆಡಿ ಆಂಡ ಬೊಕ್ಕದ ಬೇಲೆ ರಪ ರಪ ಆಪುನ ಐಕ್ಕೋಸ್ಕರ ಮೂಲ್ತೊಲೆ ಕೋರಿ ಬೇಯ್ಪಾವೊಂದುಲ್ಲೆರ್ ಕೋರಿ ಬೇಯ್ಪಾವುನ ಜನ ತೂಲೆ ಮೂಲು. ಕೋರಿ ಕಲಾಡ ಬಾರಿ ಶೋಕ್ದ ಆಯುಧ ಒಂಜಿ ಮಸ್ತ್ ಕೋರಿ ಉಪ್ಪುನಗ ಬಾರಿ ಶೋಕ್ ಆಪುನ. ಏಪರ್ದಲ ಈ ವರ್ಷ ಒಂತೆ ಕಮ್ಮಿ ಜನ. ಗಟ್ಟಿ ಕೋರಿ ಒಂಚ ಕಮ್ಮಿ ಕೋರಿ. ಕಮ್ಮಿ ಕೋರಿ ಬಾರಿ ಶೋಕ್ ಆಪುಂಡು. ಬಾರಿ ಶೋಕ್ ಆಪುಂಡು ಸೆಕೆಗ್. ದಿಕ್ಕೆಲ್ಡ್ ಈ ವೆದರ್ ಬಾರಿ ಶೋಕ್ ಆಪುಂಡು ಒಂಜಿ. ಚೆಫ್ ಆರೆ ಇನ್ನಿತ್ತ. ಮಸಾಲೆ ರೆಡಿ ಆತನಲ್ಲಿ. ಇಂದು ಮಾತ ಆರೆ ಪ್ರಿಪೇರ್ ಮಂತಿ ಇತ್ತೀನಿ. ಪಕ್ಕಡೆ ಪಕ್ಕಡೆ ಬಿಲ್ಡಪ್ ಪೂರ ಪ್ರಿಪೇರ್ ಮಂದಿ ನಮ್ಮ ಖಾಲಿ ಇಂತ ಕಲಡವನು ಮಾತ್ರ. ಐಟ್ಲ ಟೇಸ್ಟ್ ಬರ್ಪುಂಗೆ ಕೈಗುಣ. ಕಲಡವನೇ ಉಪ್ಪುನಿಗೆ ಟೇಸ್ಟ್ ಅದೇ. ಒಂದು ಎಂಕುಲ್ ಮಸಾಲೆ ಇಡತ್ತೆ. ದಿಕ್ಕೆಲ್ಡ್ ಒಂಜಿ ಕೋರಿ ಬೇಪವನ ಒಂಜಿ ಪೊರ್ಲೇ ಬೇತೆ. ಟೈಸನ್ ಎನ್ನ ಫೇವ್ರೇಟ್. ಚೂರು ಬೇಯಿನ ಒಂಚೂರು ಗಟ್ಟಿ ಗಟ್ಟಿ ಉಂಡದ ಕೋರಿ ಬುಲೆದ ಅದೇ ದಿಕ್ಕೆಲ್ಡ್ ಮನ್ಪುನ ಅಡಿಗೆದ ಪೊರ್ಲೆ ಬೇತೆ. ಅಂಡ ಐತ ಕೈತಲ ಉಂತುನಗ ಕಣ್ಣು ಪುಗೆಕ್ ಉರಿಯುನ ಒಂಜಿ ಉರಿಯು ಬೇತೆ. ಮೋಲ್ ಪಕ್ಕಡೆ ಇತ್ತ ಸ್ಟೈಲ್ ಮನ್ ಬರತ್ತೀನಿ ಯಾನ್ ಆತ ಕಲಡ ಏನು ಪೂರ ಇತ್ತ ಪಕ್ಕಡೆ ಸ್ಟೈಲ್ ಮನ್ಪುರ ಇತ್ತ ಕಲಡ. ಅಂದಂದು ಅಂದೆ ಈ ವೆದರ್ ಒಂಜಿ ಬಾರಿ ಶೋಕ್ ಆಪುಂಡು. ಒಂಜಿ ಪೂಕನ ಇರ ಬೈರುಂಡು ರಪ್ಪ ಒಂಜಿ ಪೂದರ್ ಬೇ. ಪೊಡಿ ಮಂತ್ ದೀತೇರು ಐಕ್ ಬೋಡಾಯಿನ ಸೊತ್ತುಲೇನ್ ಪೂರ ಇಜ್ಜಿ ಬೊಕ್ಕ ಗಡಿ ಬೇಟಿಟ್ ಬಂಗ ಅಪ್ಪು ಅಂಚ ಪೊಡಿ ಮಂತ್ ಪೊಡಿ ಮಂತ್ ದೀನೆಟ್ ಒಂಚೂರು ಸುಲಭ. ಕರೆಂಟ್ ಪೋಣ ಬಂಗ ಮುಲ್ಪ ಮಾತಾ ಲಕ್ಷಣಲುಂಡು, ಸಾಧ್ಯತೆ ಉಂಡು. ಬರ್ಸ ಬರ್ಪುಂಡಿತ್ತು ಅಂತ ಕೊಡ್ತುಡು ಬರ್ಸ ಪತ್ತನ ಲೆಡ್ಡೆಗೆ ಅರೆ ಪಿರಾವಡು ಬಸಲ್ ದೊಂಪಲ ಉಂಡು. ಅವು ಕೋರಿ ತಿಂದು ಐಟ್ ಅನ್ನ ಸಂಪುಗು ಬಸಲ್ ದೊಂಪಲ ಉಂಡು. ಹಾಂ, ಇತ್ತೆ ಬರ್ಸ ಬರೋಡಿ ಜಿನಾಲ ಸೆಕೆಟ್ ಆಪುಜಿ. ಒಟ್ಟಿಗೆ ಮೂಲು ರೊಟ್ಟಿ ಅವನುಂಡು. ಲತಕ್ಕ ರೊಟ್ಟಿ ಮೇಯ್ತೊಂದುಲ್ಲೆ ಲತಕ್ಕ. ಹಾಂ, ನಿಖಿಲ ಮಾಮಿನ ಮಗಲ ತಾರ, ಮಾಮಿನ ಮಗಲ. ರೊಟ್ಟಿ ರೊಟ್ಟಿ ಒಂಜಿ ಭೂತದಾನಿ ಒಂಜಿ ಕೋರಿದೊಟ್ಟಿಗೆ ಬಾರಿ ಒಂಜಿ ಸೂಪರ್ ಕಾಂಬಿನೇಷನ್. ಒಂಜಿ ರುಚಿಯೇ ಬೇತೆ. ಇತ್ತೆ ಮುಟ್ರೆಜ್ಜಿ ಪೂರ ಬೊಕ್ಕ ಯಾನ್ ಪೂಕನಾರೆ ನಿಂಚಿ ಬತ್ತೆ. ಮೂಲು ಮಾರಿಪಲ್ಲದಲ್ಪ ಒಂಜಿ ಮಾರಿಪಲ್ಲ ದ್ವಾರದಲ್ಪ ಒಂಜಿ ಶಾಪ್ ಉಂಡು ನಮ್ಮ ಪರಿಚಯದರ್ನ. ಅಂಚಾದ್ ಅಡೆಗ್ ಬತ್ತೆ ಪೂಕನಾರೆ. ಮಲ್ಲಿಗೆ ಬೇತ ಕಡೆಟ್ ಪಂತೆರ್ ಅಲ್ಪನೆ ಊರುದಲ್ಪ ಅಡೆಗ್ಲ ಪೇರನ್ ಕಲೆಕ್ಟ್ ಮನ್ಪೆರೆ. ಅವ್ಲೊಂಜಿ ಇಲ್ಲಡ ಅಕುಲೆ ನೆಯ್ಪೇರು ಮಲ್ಲಿಗೆ. ಬಾರಿ ಶೋಕು, ಬಾರಿ ಶೋಕುಡು ಮಲ್ಲಿಗೆ ನೆಯ್ಪೇರು. ಅಂಚಾದ್ ಒರಿ ದಿನ ಪೂ ಮುಲ್ಪ ಪಡ್ದಿತ್ತೆ ಕನಾರೆ ಪೋವೊಂದುಲ್ಲೆ. ಮುಲ್ಪ ಪಣ ಕೋಡೆ ಚೂರು ಚೂರು ಬರ್ಸ ಬತ್ತಿನ ಹತ್ರ ಇನಿ ದೊಂಬು ಚೂರು ಕಮ್ಮಿ ಉಂಡು. ಅಂಚಾದ್ ನಿರೇಲ್ದ ವಾತಾವರಣ ಚೂರು ಜಾಸ್ತಿ ಉಂಡು. ದಯ ಪಂಡ ಇತ್ತೆ ಗಂಟೆ ಇತ್ತು 3 ಗಂಟೆ ಆಯ್ನಿ. ಇದು ನಾನು ಕೆಲವು ಟೈಮ್ಡ್ ಇತ್ತೆಗ್ಲ ಒಟ್ಟರಸಿ ದೊಂಬು ಉಪ್ಪುಂಡು. ಇನಿ ಚೂರು ಓಕೆ ಓಕೆ, ತೊಂದರೆ ಇಜ್ಜಿ. ಚೂರು ಮುಗಲ್ ಮುಗಲ್ ಉಂಡು. ಅಂಚಾದ್ ಇನ್ನಲ ಬರ್ಸ ಬರ್ಪುನ ಅಂದಾಜುಂಡು ರಾತ್ರೆ. ತುಕ ವೆಯ್ಟ್ ಮನ್ಪುಗ. ರಪ್ಪೊಂಜಿ ಒಂಜಿ ಪೂ ಒಂಜಿ ಪತ್ತೊಂದು ಬರೋಡು, ಬೊಕ್ಕ ಲೇಟ್ ಆಪುಂಡು. ಪೂ ಪೂರ ದೆತ್ತೊಂದಾಂಡ್. ಬೊಕ್ಕ ಬೈರಸ್ಲ ತಿಕ್ಕಣು. ಬೈರಸ್ ಪಂಡ ಕೂಡ ಪರಂಗಿ ಪೇಟೆ ಬೋಡಾಂಡ್. ದಾಯೆ ಪಂಡ ಅಲ್ಪ ಕುಂಟು ಶಾಪ್ ಇಜ್ಜಾಂಡ್ ಮಾರಿ ಬಲ್ಲಡ್. ಬೊಕ್ಕ ಇತ್ತೆ ಒಂಜಿ ಮಲ್ಲಿಗೆ ಒಂಜಿ ಕಲೆಕ್ಟ್ ಮನ್ಪುಂಡು ಅಲ್ಪನೆ ಚೂರು ಅಂಚಿ ಪೊಳಲಿ ಪೋಪುನ ರೂಟದಲ್ಪ ಆಜಿ ಚೆಂಡಲ್ಪ ಪಂತೇರು. ಅಕುಲು ಇಲ್ಲಡೆ ಅಕಲ ದೈಲ ಮಲ್ಲಿಗೆದ ದೈ ಇಲ್ಲಡೆ ನಡ್ತೀರ ಅಲ್ತ. ಬೊಕ್ಕ ಅಕುಲು ನೇಯ್ದು ಕೊರ್ಪುನು ಆರ್ಡರ್ ಇತ್ತನ ಪೂರ. ತುಕಾಡೆ ಅಲ್ಪ ಎಂಚ ಲೊಕೇಶನ್ ಅಂತ ತೂಪ ಬೈ. ರೀಚ್ ಆಯಾನೆ. ಮುಲ್ಪ ಪಲ್ಲಿಪಾಡಿ ಪೋ ಪಲ್ಲಿಪಾಡಿದಲ್ಪ ನಮ್ಮ ಇಂಚಿ ಪಲ್ಲಿಪಾಡಿ ಪೋಪುನ ರೂಟುಡು ನಿಕ್ಲೆಗ್ ಒಂದು ರೋಡ್ ತಿಕ್ಕೊಡು. ಮೊಕಲ್ನ ಮುಲ್ಪ ಮಲ್ಲಿಗೆದ ದೈ ಪೂರ ನಡ್ತೇರು ಮೊಕಲನೆ ಇಲ್ಲ್. ಮುಲ್ಪ ನೇ ಮಲ್ಲಿಗೆ ನೇಯ್ದು ಅಕುಲು ಬೇತೆ ಬೊಡಿತ್ತಿನಕ್ಲೆ ಕೊರ್ಪೆರ್. ಅಂಚಾದ್ ಬಾರಿ ಶೋಕುಡು ನೆಯ್ಪೆರ್ ಅವು ಮಲ್ಲಿಗೆ. ಇಂಚಾತಂದೆ ನಿಕ್ಲೆ ಬೊಕ್ಕ ತೋಪವೆ. ಪೋದು ಒಂಜಿ ಕಲೆಕ್ಟ್ ಮಂತ್ ಬರ್ಕ. ಮುಲ್ಪ ಕಲ್ಲುದ ಕೋರೆ, ಕಲ್ಲುದ ಕೋರೆ. ಪಲ್ಲಿಪಾಡಿ ಪೋಪುನ ರೂಟುಡು ಒಂಜಿ ಉಲಾಯಿ ಸಾದಿ ಬನ್ನಗ ಕಲ್ಲುದ ಕೋರೆ ಉಂಡು. ಮುಲ್ಪ ಕೆಂಪು ಕಲ್ಲು ಪೂರ ಮುಲ್ಪರ್ದೆ ದೆತ್ತೊಂದು ಉಪ್ಪೇರು ಹೆಚ್ಚಾದ್. ಮುಲ್ಪದ ಪೂರ ಮುಲ್ಪರ್ದು ಮಸ್ತ್ ಕಡೆಕ್ ಪೋಪುಂಡು ಕಲ್ಲು. ಅಂಚ ಮುಲ್ಪ ಕಲ್ಲುದ ಕೋರೆದಲ್ಪ ಅಕಲ ಇಲ್ಲು. ಅಲ್ಪನೆ ಅಕುಲು ಮಲ್ಲಿಗೆದ ದೈ ಪೂರ ನಡ್ದು ಇಲ್ಲಡೆ ನೇಯ್ದು ಕೊರ್ಪೇರು ಇಂಚ ಆರ್ಡರ್ ಪೂರ ಇತ್ತು ನಾನು. ಅಂಚ ಇನಿ ನಮಕ್ ಆಜಿ ಚೆಂಡು ಬೊಡಿತ್ತು. ನೀನು ಚೂರು ಹೂ ಕಮ್ಮಿ ಇತ್ತು, ನಂಚ 5 ಚೆಂಡು ತಿಕ್ಕಡು. ಬೊಕ ಸೇಫ್ಟಿಗೆ ಒಂಜಿ ಅಲ್ಪರ್ದು ಒಂಜಿ ಒಂಜಿ ಚೆಂಡು ಪತ್ತೊಂದೆ ನಾನು. ತುಕ್ಕ ಪೋಯ್. ಜಾಸ್ತಿ ಲೇಟ್ ಆಂಡ ಕಷ್ಟ ಆಪುಂಡು. ದಯ ಪಂಡ ನನ್ನ ಕೋರಿ ಬಂಟೆ ಮನ್ಪೆರುಂಡು. ಬೇಗ ಪೋಡು ಐತ ಕಜ್ಜಿ ಪಾಯರುಂಡು. ಅಂಚ ಅದು ಬೇಗ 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 ಮುಗಿತೊಂದು ಹೋಗುಂಡು. ಸರಿ, ಇಲ್ಲ ರೀಚ್ ಆಯ. ಓ ಓ ಓ ಮಡಲ್ ತಿಕೊಂಡು ಇಲ್ಲಗ್ ರೀಚ್ ಆಯ. ಮೂಲು ಬಾಲೆ ಪಿದಾಯ್ಡ್ ಜೈದಲ್ ಮೈತಿದ್ ಗಾಲಿ ಬಡೊಂದುಲ್ಲ ಎದ್ದನೆಡ್. ಪೂ ಪೂರ ಪತ್ತೊಂಬತ್ತದು ಸುರುಕು ಕಟಿಲ್ ಅಪ್ಪೆಗ್ ಒಂಚೂರು ಮಲ್ಲಿಗೆ ಪಾಡ್ದು ನನ ಅಪ್ಪೆಗ್ ಅಲಂಕಾರ ನನ ಮನ್ಪೊಡು. ಪೂ ಪೂರ ಕಂತುದು ಮೂಲು ದೀತ. ಐಟ್ ಉಂದು ಪೂರ ಅಲ್ಪ ಮಾರಿ ಪಲ್ಲಾಡ್ದು ಕಂದಿನ ಮಲ್ಲಿಗೆಲ ಒಂಜಿ ಚೆಂಡು ಮಾರಿ ಪಲ್ಲಾಡ್ದು ಕಂತಿತ್ತೆ, ಸಪ್ರೇಟ್ ದೀತೆ. ಉಂದು ಯಾನ್ ಎಕಡೆ ಪಂಡೆತ ಅಕಲ್ನ ಇಲ್ಲಡ್ದು ಕಂದಿನ. ಬಾರಿ ಶೋಕುಡು ನೇಯ್ತೇರು ಅವು. ಇತ್ತೆ ಅಲಂಕಾರ ಮನ್ಪುನಗ ಮಸ್ತ್ ಪೊರ್ಲು ತೋಜುಂಡು. ಅಂಚ ಅದು ಇತ್ತೆ ಪೂ ಪೂರ ಯಾನೆ ಪಾಡೊಡು. ಇತ್ತೆ ಚೂರು ಸುರುಕು ಚೂರು ಪಾಡ್ರೆ ಬಂಡೇರು ಮಾಮು. ದಾಯೆ ಪಂಡಂದಾಂಡ ಹೋಮ ಪೂರ ದೀಯೆರೆ ನನ ದಿಯೋಡಾತೆ. ಕಲಶ ಪೂರ ದೀತೆರ್. ಅಂಚ ಅದು ಅವು ಪೂರ ಆಯಿ ಬೊಕ್ಕ ಪೂರ ಅಲಂಕಾರ ಮನ್ಪುಗ ಅಂದ್. ಇತ್ತೆ ಹೋಮ ದೀದ್ ಆರತಿ ಮಂತುದು ಅಪ್ಪೆಗ್ ಪೂರ ಅಲಂಕಾರ ಆಂಡ್. ತೂಲೆ ಏತ್ ಪೊರ್ಲು ತೋಜುವೆರ್ ತೂಲೆ ಇತ್ತೆ. ಸ್ವಾಮಿ ಮಂತ್ರದ ತಪ್ಪೆ ಮಾತೆರೆನ ರಕ್ಷಣೆ ಅನ್ಪ್ಲೆ. ಒಂಜಿ ಭೂತದ ಭೂತಗ್ ಇಲ್ಲಡ್ ಭೂತಗ್ ಉಪ್ಪುನಗ ಐತ ಒಂಜಿ ಖುಷಿಯೇ ಬೇತೆ. ದಾಯೆ ಪಂಡ ಆಮೇಟ್ ಕೋರಿದಲ ಒಂಜಿ ಕಮ್ಮೆನ ಬೊಕ ಮಲ್ಲಿಗೆ ಪೂ ಮಾತ ಪೊರ್ಲ. ಜೈ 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 ಜೈ. ಜೈ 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 ಜೈ. ಶಿಕಿಣಿ ಶಿಕಿಣಿ ಬಲಸದ ಪುರಾಂಡ್ ನನ್ನ ಕೈ ಮುಗಿದ ಬೊಕ್ಕ ಒಂಚೂರು ಪಡ್ತು ಬಿಡುದು. ತೂನಾಗನೆ ಆತ ಬಲಸುನು ಪೂರ ಬಲಸದ ಅವೇ ನಾಲ ಗೆಲಿತ್ತಂಡು ರಡ್ಡ್ ಇಂಚ ವರ್ಷದ ಬೊಕ್ಕ ಎಂಕ್ಲ ರಡ್ಡ ಗೆಲಿತ್ತಂಡು ಎಂದೆನ್ನ ಪೊಪ್ಪಮ್ಮ. ಕರೆಂಟ್ ಹೋದ್ರೆ ಹಿಂಗೆ ಬಂದಾಗನೆ ಲೈನ್. ನಮಸ್ಕಾರ ಅಣ್ಣ, ನಮಸ್ಕಾರ. ನಮಸ್ಕಾರ ಭಾಸ್ಕರ, ಭಾಸ್ಕರ ಅತ್ತಿ ನಮಸ್ಕಾರ. ಕೈ ಮುಗಿದು ಪೂರ ಅದು ಮಾತ ವನಸು ಕುಲ್ಲೀರು. ಅಂಚ ನನ್ನ ಬಲಸೆರೆ ಸುರು ಒಂಜಿ ಪಂತೆ ಬಲಸು ದಾಂಡ್ ನನ್ನ ಅಕ್ಲೆಗ್ ಮಕ್ತ್ ದಾದ ಬೋಡುಂದು ಕೇಂದು ಬೊಕ್ಕ ಜಾಸ್ತಿ ಜನಲ ಇಜ್ಜಾಂಡ್. ಒಂತೆ ಜನ ಈ ಸಲ, ಒಂತೆ ಜನ ಪಂದಿತ್ತೆರ್. ಇಜಿನ ವರ್ಷಲ ಮಸ್ತ್ ಜನ ಉಪ್ಪೇರು, ಮಾಮನ ದೋಸ್ತಿನಕುಲು ಪೂರ. ಈ ಸಲ ಒಂತೆ ಜನ. ಅಂಚ ಅದು ಬಲಸುದಾಯಿ ಬೊಕ್ಕ ನಮಲ ರಡ್ ರಡ್ ರಪ್ಪ ಉನೋಡು. ಐಡ್ ದುಂಬು ಪಿದೇಡು ಒಂತೆ ಜನ ಉಲ್ಲೆರ್. ಬಲೆ ಅಕ್ಲೆ ಒಂತೆ ಬಲಸುದ ಬರ್ಕ. ರೊಟ್ಟಿ ಮೇಲೆ ಬಲಸನಾಳಿ. ಇಡೀ ಎಂಕಲ್ನ ಈ ವ್ಲಾಗ್ ಎಂಡ್ ಮಂತೊಂದುಲ್ಲ. ನೆಕ್ಸ್ಟ್ ನನೊಂಜಿ ಎಡ್ಡೆ ವ್ಲಾಗ್ ದೊಟ್ಟಿಗೆ ನಿಕ್ಲೆಗ್ ತಿಕ್ಕುವ. ಅಡೆ ಮುಟ್ಟ ದಯಮಂತು ನಮ್ಮ ಚಾನಲ್ನ ಐನಾತ್ ಶೇರ್ ಮನ್ಪುಲೆ ಮಾತೆರೆಗ್ಲ. ನಿಕುಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊಲ್ಮೆಲು.